ಸಕ್ಸಸ್ ಆಂಡ ಫೈನಾನ್ಸ್ ತಕ್ಲಿಗೆ ಬಡ್ಡಿ ಕಟ್ಟುನ ಒರಿಯು ಬಡ್ಡಿ ಕಟ್ಟು ಕಟ್ಟದೆನ್ನ ಚಡ್ಡಿ ಚಾರನು. ನಾನು ಮಸ್ತ್ ಹುಷಾರುಲ್ಲ. ಸರಿ. ಗಾಯ್ಸ್, ಕುಕ್ಕುದ ಸೀಸನ್ ಬತ್ತುಂಡಿಯೇ. ഞാൻ തൂതുച്ചു നിങ്ങൾ ಬೇತರಡಲಕಣ್ಣ. ಗಾಯ್ಸ್, ಸಾದೆ ಗೊತ್ತುಂಡೆ, ಯಾನತೆ ಕೋಡೆ ರಾತ್ರಿ ಮಾರ್ಕೆಟ್ ಪೋದಿತ್ತತೆ ಅದಗತೆ ಯಾನೊಂದು ಕುಕ್ಕು ಪತಂ ಬತ್ತೀನಿ. ಏತು 100 ರೂಪಾಯಿ ಒಂಜಿ ಕಿಲ, 100 ರೂಪಾಯಿ ಒಂಜಿ ಕಿಲ. ಓಕೆ. ಅಂಚೆ ಯಾನ್ ಪಂಡ ಯಾನ್ ಕುಕ್ಕು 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 ಕುಡಾರ ಕುಡಾರ. ಕುಕ್ಕು ಕುಕ್ಕು ಕುಕ್ಕು. ಈ ಪದವಾಡ್ ಪದವಾಡ್ ಪದವಾಡ್. ಕುಕ್ಕು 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 ಮಾರ್ಕೆಟ್ ಏತ್ ಖುಷಿ ಆಂಡ ನಿಗ್ಲೆ ಗೊತ್ತುಂಡೆ, ಇಂಚ ಫೀಲ್ ಆಂಡ. ಫೈನಲಿ ಕುಕ್ಕುದ ಸೀಸನ್ ಬತ್ತುಂಡು ಪಂದ್. ಚೆಕ್ ಎಂಚೆಂಚಿನ ಪಾತಿರ್ನು. ಮಾತ್ರ ಸತ್ಯ ಪನೋಡ ಅಂಡ, ಯಾನ್ ಕೋಡೆ ಒಂದು ಕುಕ್ಕು ಪತ್ತೊಂಬತ್ತತೆ ಮಮ್ಮಿ ಅಂಕು ಮಸ್ತ್ ನೇರಿಯರ್, ಮಸ್ತ್ ನೇರಿಯರ್ ಒಂದು. ಕತೆ ಎಡ್ಡುಂಡು ಅಂತ ಕಣ್ಣು ಗುರುನು ಆತೆ ಬೇತಲಿಚಿ. ತುಲೆ ಕುಕ್ಕು ಕಾಯಾಡು ಪರಂದಾಡು ಕುಕ್ಕು ಕುಕ್ಕೆ. ಅವಂದೆ. ಅರ್ಥ ಅಂಡೆ ನಿಗ್ಲೆಗು ಎಂಕು ಎಂಚಲ ಒಪ್ಪಡ ಕುಕ್ಕು, ಎಂಕು ಕುಕ್ಕು ಇಷ್ಟನೇ. ಎಂಕು ಮಸ್ತ್ ಬೇಜಾರಾನ್ ಮಾತ್ರ. ಯಾನ್ ನೀನಡ ಮಸ್ತ್ ಪ್ರೀತಿ ಮಲ್ಪೆ, ಟಿಕೆ? ಓಕೆ. ನೇರ್ ತಿಂಚಡಲ ಮಲ್ಲೆಜ್ಜಿ, ಯಾನ್ ತಿನ್ಪೆ. ಮೂನು ಮಸ್ತುಂಡು, ತುಂಡು ತುಂಡು ಮಲ್ ತಿನ್ಲಿ, ತಿನ್ನಾಗ ಮಾತ್ರ ಏನನ್ ಎಣ್ಣಿಲಿ. ಯಾನತೆ ಇಡೀ ಕುಕ್ಕು ಇಂಚೆನೆ ತಿನ್ಪಿನ್ ಗೊದ್ರೆ ಬೊಕ ಇಂಕ ಕಮೆಂಟ್ ಬಾಕ್ಸ್ it ಬಂದೆ ಕಿ ನಿಗುಲ್ ಚೂಲಿ ದೊಡ್ಡ ಕುಕ್ಕು ತಿನ್ಪಾರ ಅಂತ ಚೂಲಿ ಗೆತ್ತು ತಿನ್ಪಾರ. ನೀರ್ನ ಮಾತ್ರ ಅಧಿಕ ಸಂಘ. ಚೂಲಿ ಗೆತ್ತು ತಿಂಡ ಐತದ ಟೇಸ್ಟೇ ಒಪ್ಪುಜಿ ತು, ಚೂಲಿ ದೊಟ್ಟು ತಿನ್ನೋಡುಂದು ಅಂಚ. ಏಹೇ, ರಹಾ नहीं जाता, तड़प ही ऐसी है ना. ವೇಸ್ಟ್ ಲಾಪುಜಿ. नहीं नहीं, it's okay, it's okay, it's okay. ನಿಗ್ಲಿಗೆ ಒಂಜಿ ವಿಷಯ ಪಂತೆ. ಒಂದು ಫಸ್ಟ್ ನಾನು ಉಲಾಯ್ಪುರ ಎಡ್ಡೆ ದೀದ್ ಬರ್ಪಿಜ್ಜಿನ ಮಮ್ಮಿ ಹೆಂಗ್ ಪತ್ತದ ಪಾಡೇರು. ಇಂದಾಯ ಬಾಯ್ ಬಿಡ್ದು ಬಲ್ಪ ಓ ಪುಣ್ಯಾತ್ಮ. ಯಾನಿನಿ ವುಮೆನ್ಸ್ ನಗಲ್ಲ ಐಪಿಎಲ್ ಮ್ಯಾಚ್ ತುವರ ಪೊಂದಿಲ್ಲ ಸ್ಟೇಡಿಯಂಗ್. ಪೋ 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 ಪೋ, ಸರಿ ಪೋ. ಒಂದು ಮ್ಯಾಚ್ ದಿಲ್ಲಿ ವರ್ಸಸ್ ಯುಪಿ ನಗಲ್ಲ, ಅರ್ಥ ಅಂಡೆ? ದಿಲ್ಲಿ ವರ್ಸಸ್ ಯುಪಿ. ಸೊ ಸೊ ಇದು ಬೇಗ ಬೇಗ ಯಾನ್ ರೆಡಿ ಆಪೆ, ಯಾನ್ ಎಂಚ ಡ್ರೆಸ್ಸಿಂಗ್ ಮಲ್ಪೆ ಬಂದು ಯಾನಿಗ್ಲಿಕ್ ತೆಚ್ಪಾಪೆ, ಟಿಕೆ? ಅತ್ತೆ ಎಂಕುಲ್ ದಾದೆ ಮಲ್ಪುನ್ ಗೊತ್ತುಂಡೆ, ರಪ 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 ರಪತೆ ಪೂರ ಅಂಗಿ ಗೆತ್ತು ನಾಡುನು ಓಂಡು ಓಂಡಂಗೆ ಐದ್ ಬೊಕ ಕುಡ ಮರ್ಪರತೆ ಉದಾಸೀನ ಆಪುಂಡು. ಐಕ್ ಅಂಚೆನೆ ಎಂಕುಲತ್ತೆ ತಲ್ಲಾದು ಉಡ್ಪಿನಿ. ಉಷ್ಣದ ಮಾತ. ಅಗ್ಲೆಗ್ ಪೂರ ಒಂಜೆ ಕೆಲ್ಸ ಒಪ್ಪುನು, ರೆಡಿ ಆದ್ ಪೋಪಿನ. ಯಾನ್ ಅಗ್ಲೆಗ್ ಪೋರೆ ಪಂಡೆಗೆ ಎದುರು ಯಾನ್ ಪೀರ ಉಡ್ದು ಪೋಪೆ. ನನ್ನ ಪಕ್ಕ ಬರೋಚಿ, ಸ್ಲೋಲಿ ಬಲ. ಗೈಸ್, ಎಲ್ಲ ಫೈನಲ್ ಔಟ್ಫಿಟ್ ತುಲೆ. ಮೇಡಮ್, ಪ್ಯಾಕೇಜ್ ಮಾತಾಡ್ಗೆ. ಕಾಂಡ ಕಾಂಡ ಒಂದು ಪರ್ನ ತಿಂಡ ಅಮೃತ ಅಮೃತ. ಸಾಮಾನ್ಯಗಳನ್ನ ಎದುರು ತಿಂದ್ರೆ ಅವ್ನ್ ಜನ ಬೊಕ್ಕ ಉಲೈ ಬರ್ತೀನಿ. ಬಾಯ್. ಓಕೆ, ಬಾಯ್ ಗೆಳೆಯರೆ, ಟಾಟಾ, ಮತ್ತೆ ಸಿಗೋಣ.